ನಮಸ್ಕಾರ, ನಮ್ಮ ಆಜಿಲ್ಗನಿಕಲಿ ಸ್ವಾಗತ. ಇನಿ ನಮ್ಮ ರವೆ ದೋಸೆ ಮನ್ಪುನೆಂಚ ಅಂತೂಕ ಒಂದು ದೋಸೆನ ಮೀಡಿಯಂ ರವೆ ಇಜಂಡ ಚಿರೋಟಿ ರವೆಟ್ ಮನ್ಪುವೆರು. ಮೀಡಿಯಂ ರವೆಟ್ ಮಂತಂಡ ಕ್ರಿಸ್ಪಿ ಆದ ಬರ್ಪುಂಡು, ಚಿರೋಟಿ ರವೆಟ್ ಮಂತಂಡ ಒಂತೆ ಸಾಫ್ಟ್ ಆಪುಂಡು. ಇದು ಒಂಜಿ ಬಾಜನಗ್ ಒಂಜಿ ಲೋಟದಾತ ರವೆ ಪಾಡ್ಲೆ ಯಾನ್ ಮುಲ್ಪ ಮೀಡಿಯಂ ರವೆಗೆ ತೊಂದೆ ಬೊಕೈಕ್ ಅರ್ಧ ಲೋಟೆ ಅರಿತ ಪೊಡಿ, 1/4 ಲೋಟೆ ಮೈದಾದ ಬದಲು ಗೋಧಿಲಗೆ ತೊನೊಲಿ ಬೊಕ ಸಣ್ಣ 3 ದಿನ ನೀರುಳ್ಳಿ, ಒಂತೆ ಜೀರಿಗೆ, ಸಣ್ಣ 3 ದಿನ ಕಾಯಿ ಮುಂಚಿ, ಪಿರೆಸಿದಿನ ಶುಂಠಿ, ಒಂತೆ ಕೊತ್ತಂಬರಿ ಸೊಪ್ಪು, ಸಣ್ಣ 3 ದಿನ ಬೇಸೊಪ್ಪು, ಒಂಜಿ ಮಲ್ಲ ಚಮಚದಾತ್ ಕೊಜಪ್ಪು, ಒಂತೆ ಉಪ್ಪು ಪಾಡ್ದು ಸಮ ಕಲಪುಲೆ. ಇತ್ತೈಕ್ ನೀರು ಪಾಡು ಸುರುಕು ಒಂತೆ ನೀರು ಪಾಡ್ಲೆ ಯಾನ್ ಮುಲ್ಪ 2 ಲೋಟೆ ನೀರು ಪಾಡ್ದೆ ಗಂಡಿದ ಜಾಲಕ ಸಮ ಕಲತದ್ದು ಬೊಕ್ಕ ಜಾಸ್ತಿ ನೀರು ಪಾಡ್ಲೆ. ನಮ್ಮ ಬಂದ ಅಲೆ ತಲಕ ಎಪ್ಪೋಡು ಆತ ನೀರಾದಿಪ್ಪೋಡು ಯಾನ್ ಟೋಟಲ್ ಆದ 4 ಲೋಟೆ ನೀರು ಪಾಡ್ದೆ. ಇತ್ತವೇನು 20 ನಿಮಿಷ ಅಂಚನೆ ಸೈಡ್ಗೆ ದೀಲೆ. 20 ನಿಮಿಷ ಏನ್ ಬೊಕ್ಕ ಬಂದನ್ ಸಮ ಕಲಪುಲೆ ಬಂದ ಗಟ್ಟಿ ಆದಿತ್ತನ ಕೂಡಂತ ನೀರು ಪಾಡೋಲಿ. ಇತ್ತಂಜಿ ಕಾವಲಿನ ಬೆಚ್ಚಗದೀದು ಐಕ್ ಎಣ್ಣೆ ಪೂಜಿಲೆ ಬೊಕ್ಕ ಅವೆನ್ನು ಟಿಶ್ಯೂ ಪೇಪರ್ ಒಂತೆ ಒರಸಲೆ. ನಿಕಲ್ ತಟ್ಟೆಡ್ ಮೈಪೊಲಿ ಜನ ಕೈಲಿಡ್ಲ ಮೈಪೊಲಿ. ಕಾವಲಿ ಎಡ್ಡೆ ಬೆಚ್ಚ ಆಯ್ನ ಬೊಕ್ಕ ಐತ ಮಿತ್ತು ದೋಸದ ಬಂದ ಮೈಪುಲೆ ಬಂದನ್ನು ತೆಳುವಾದ ಮೈಪುಲೆ ಬೊಕ್ಕ ದೋಸೆದ ಸುತ್ತ ಒಂತೆ ಎಣ್ಣೆ ಮೈತದು ಮೀಡಿಯಂ ಫ್ಲೇಮ್ಡ್ ದೋಸೆನ ಕಾಯರೆದೀಲೆ. ದೋಸೆನ ಮುಚ್ಚರೆ ಪೋಡ್ಚಿ ಓಪನ್ ಆದ ಕಾಯಡು ಮುಚ್ಚಿಂಡ ಒಂತೆ ಸಾಫ್ಟ್ ಆದ ಬರ್ಪುಂಡು. ಒಂದು ದೋಸೆ ಕಾಯರೆ ಒಂತೆ ಜಾಸ್ತಿ ಬೊಡ್ತೆಗೆ ತೊಂಬುಂಡು 3-4 ನಿಮಿಷನಲ್ಲಗೆ ತೊಂಬುಂಡು. ಬೊಕ ಪ್ರತಿ ಸರ್ತಿ ದೋಸೆ ಮೈಪನಗ ಬಂದ ಸಮ ಕಲತದ ಮೈಪಲೆ ದಾಯ ಪಂಡ ರವೆ ಅಡಿಟು ಉಂತೊಂದುಪ್ಪುಂಡು. ದೋಸೆದ ಸೈಡ್ ಕ್ರಿಸ್ಪಿ ಆದ ಲಕ್ಕೊಂದು ಬನ್ನಾಗ ಕಾವಲೆಡ್ದ ಲಕ್ಕಲೆ ದೋಸೆನ ಮಗದು ಪಾಡೊಂದಿಜ್ಜಿ ದೋಸೆ ತೆಳುವಾಯಿನ ಹಸ್ರಾದು 2 ಬದಿಲ ಎಡ್ಡೆ ಕಾಯ್ದುಪ್ಪುಂಡು. ಇತ್ತೆ ಗರಿ ಗರಿ ಆಯ್ನ ರವೆ ದೋಸೆ ರೆಡಿ ಆತಂಡು. ಒಂದೆನು ತಾರೆದ ಚಟ್ನಿ ಇಜಂಡ ಸಾಂಬಾರ್ ದೊಡ್ಡು ತಿಂಡ್ರೆಗ್ ಬಾರಿ ಶೋಕ್ ಆಪುಂಡು. ಇಂಚವರ ದೋಸೆನು ಮಂತು ತೂಲೆ.